ಹಾಯ್ ಹೆಲೋ ನಮಸ್ಕಾರ ಮಾತಾಡಗ್ಲ ಸ್ಮೈಲ್ ಪ್ಲೀಸ್ ಇದ್ದಿರ ಎಂಟ ಚಾನಲ್ಗೆ ಮಾತಾಡಗ್ಲ ಸ್ವಾಗತ. ಸೊ ಇನ್ನು ಯಾನೊಂದು ವಿಷಯದ ಬಗ್ಗೆ ನಿಕಲಡ ಪಾತರಡಿಂದ ವಿಡಿಯೋ ಮಲ್ತೊಂದಿಲ್ಲ ಅದಾದ ಪಂಡ ಮಂಗೆ ಪೋಪಿನಾಗ್ಲು ಉಪ್ಪನ ಮುಟ್ಟ ಮಂಗೆ ಮಲ್ಪನಾಗ್ಲು ಉಪ್ಪು ಬೇರೆ ಪನ್ಪಿನ ನಿಜ ಪಾತೆರ ದಾಯಕ್ ಪಂಡ ಇತ್ತೆ ಕೆಲವು ದಿನೋಡದು ಇಂಚೆ ಒಂಜಿ ಮಸ್ತ್ ಫೇಮಸ್ ರೀಲ್ಸ್ ಪ್ರಮೋಷನ್ ವೀಡಿಯೋಸ್ ಆವಂದುಂಡು. ಪ್ರಮೋಷನ್ ವೀಡಿಯೋಸ್ ಮಲ್ಪನ ತಪ್ಪಿಂದೆ ಅಂತ ಪನ್ಪುಜಿ. ಬಟ್ ನಮ್ಮ ಪ್ರಮೋಷನ್ ಮಲ್ಪನಾಗ ಅವು ವೀಡಿಯೋದ ಅವು ಏತು ಸತ್ಯ ಅವೇ ನಮ್ಮ ತೆರೆಯೊಂದು ಮಲ್ಪೋಡಾಪುಂಡು. ಸೊ ಅದಾದ ಪಂಡ ಸಾರಿದ ಬಗ್ಗೆ ಕೆಲವರು ರೀಲ್ಸ್ ಮಲ್ತೊಂದಿಲ್ಲೇರು ನಾಲ್ ತೊಟ್ಟಡಿಂಚ ಸಾರಿ ಪಸಂದ್ ಪೋಂದಿಲ್ಲೇರು ನಾಳೆ ಸಾರಿ ಅವು ದೆಪ್ಪನಾಗ ಬಜ್ಜಿ ಪರತ್ ಅವು ರೇಷ್ಮೆ ಸೀರೆದೆಲ್ಲಕ್ಕಂತೂ ಖಂಡಿತವಾದ ಉಪ್ಪುಜ್ಜಿ. ಬಟ್ ಅಕಲಿಗೆ ಪಿರ ಬರ್ನಾಗ 54,000 ತಿಕ್ಕುದು ಉಪ್ಪುಂಡು. ಸಮ್ ಪೀಪಲ್ಸ್ಗೆ 19,000 ತಿಕ್ಕುದು ಉಪ್ಪುಂಡು. ಸೀರೆ ಮಾತ್ರ ನಾಳೆ ಅವು ಪರಿದಿನಾವ ತೂ ಓಡ್ಚಿ ದಯಪಂಡು ನಿಕ್ಕಿಲ್ಲ ತೂದುಪ್ಪರ್ ರೀಲ್ಸ್ ಎಂಕ ಅವು ಎಂಚ ಅಕಲ್ನ ಕಾನ್ಸೆಪ್ಟ್ ಎಂಚ ಅಥವಾ ಅಕಲಿಗೆ ಪ್ರಮೋಷನ್ ಮಲ್ದಿನೈಕ 54,000 ಕೊರೊಂದುಲ್ಲೇರ ನಿಜವಾದ್ಲ ಆ ಸೀರೆಡ್ದಾದಣ ಬಂಗಾರ ಇತ್ತಂಡ ದಯಪಂಡ 1 ಗ್ರಾಮ್ ಬಂಗಾರಗೆ ಇತ್ತು 2,000 ಮುಟ ಆತಂಡ. ಸೊ ಒಂಜಿ 54,000 ಕೊರಡಾಂಡ ಅಟ್ಲೀಸ್ಟ್ ಒಂಜಿ ಸಾರಿಡ್ ಒಂಜಿ 2 ಗ್ರಾಮ್ ಅಂಡಲ ಬಂಗಾರ ಉಪ್ಪುಡು ಅದ ಗೋಲಾಂಡಲ ಕೊರ್ರೆಗೆ ಸಾಧ್ಯ ಅವು ಜನಕುಲೇನು ಎಂಚ ಮಂಗೆ ಮಲ್ತೊಂದುಲ್ಲೇರು ಬ್ಲೈಂಡ್ ಆದಂದು ನಿಜವಾದ್ಲು ಹಿಂಗೆ ಅರ್ಥ ಹೊಂದಿಜ್ಜಿ. ನಾನು ಮಸ್ತ್ ಜನತ ವೀಡಿಯೋ ತು ನಾನು ಅಕಲಿಗೆ ವಾಟ್ಸಪ್ ಮೆಸೇಜ್ಲ ಮಲ್ತಿತ್ತೆ. ಸೊ ರಡ್ಡು ಪಂಡೆ ನೀವು ಪ್ರಮೋಷನ್ ವೀಡಿಯೋ ಮಾಡಿಸುವಾಗ ಮೊದಲು ಯಾರ ಕೈಯಲ್ಲಿ ಪ್ರಮೋಷನ್ ಮಾಡಿಸ್ತಿದ್ದೀರ ಅವರಿಗೊಂದು 4 ನೀವೇ ಒಂದು ರೇಷ್ಮೆ ಸೀರೆ ಕೊಟ್ಟಾದ್ರೂ ಮಾಡಿಸಿ. ಅಟ್ಲೀಸ್ಟ್ ನೋಡುವಾಗ ಇದು ರೇಷ್ಮೆ ಸೀರೆ ಅಂತ ಪಂದಾಂಡಲ ಜನಕುಲೆಗೆ ಅರ್ಥ ಅದು ಓಲಾಂಡಲ ಮಲ್ಪರೆಗೆ. ಬಟ್ ಅಕ್ಲು ಕೊಲಪಿನ ಸೀರೆನೇ ಪರ್ಕಟ್ ಆದ ಉಪ್ಪುಂಡು ಅವು ಎಡ್ಡನೆ ಉಪ್ಪುಜಿ ಅವು ರೇಷ್ಮೆ ಸೀರೆದ ಲೆಕ್ಕ ಉಪ್ಪುಜಿ. ಆ 4 ಸೀರೆಗೆ 54,000 ತಿಕ್ಕೊಂಡು ಬಂಡ ಎರೆಗ್ಲ ಡೌಟ್ ಆಪುಣ ಅಂದತ್ತ ಟ್ರೋಲ್ ಮಲ್ಪನಾಂಡ ವೀಡಿಯೋಸ್ ರೀಲ್ಸ್ ಮಲ್ದಿನ ಕಲೆ ಏತ್ಲ ಟ್ರೋಲ್ ಮಲ್ಪೊಳ್ಳಿ ಅವು ಹಿಂಗೆ ಬೊಡ್ಚಿ. ಬಟ್ ಮಂಗೆ ಮಲ್ಪೊಡ್ ದುಂಬು ನಿಖಿಲಿ ಎರೇನು ಮಲ್ತೊಂದಿಲ್ಲಾರ ಮಂಗೆ ನಿಖಲೇನೆ ಬುಲೆಪಾದಿನ ಜನಕುಲು ನಿಖಲ್ನೇ ಸಬ್ಸ್ಕ್ರೈಬ್ ಆದ್ನಕಲ್ ನಿಖಲೇನೆ ಫಾಲೋ ಮಲ್ಪನಕಲು ನಿಖಲಿಗೆ ಸಪೋರ್ಟಿವ್ ಆದುಪ್ಪು ನಕಲೇನು ಒಂತೆ ಕಾಸುಗೋಸ್ಕರ ನಿಖಲ್ ಅಕಲೇನೆ ಮಂಗೆ ಮಲ್ತೊಂದಿಲ್ಲಾರ ಏತು ಸರಿ. ಎಡ್ಡ ವಿಷಯನು ಪ್ರಮೋಟ್ ಮಲ್ಪಲೆ ಎಡ್ಡ ವಿಷಯದ ಬಗ್ಗೆ ಪಾತೆ ಇರಲಿ ಎಡ್ಡ ವಿಷಯನು ಪ್ರಮೋಟ್ ಮಲ್ಪಲೆ ನೋ ಪ್ರಾಬ್ಲಮ್. ಪ್ರಮೋಷನ್ ಪ್ರಮೋಟ್ ಮಲ್ಪನ ಪ್ರಾಬ್ಲಮ್ಮೇ ಅತ್. ಬಟ್ ನಿಖಲ್ ಏನ ಮಲ್ತೊಂದಿಲ್ಲಾರು ಜನಕುಲೇನು ಎಂಚ ಮಂಗೆ ಮಲ್ತೊಂದಿಲ್ಲಾರ ಅಂದ ಅರಿವು ಮೂಡಿಸಲ್ ದಯಕ್ ಬಂಡ ಅವೇ ಜನಕುಲ್ ನಿಖಲೇನು ಬುಲೆಪಾದಪ್ಪು ನಿಗನ ವೀಡಿಯೋಸ್ ಉಂಟು ಎಂಕಲ್ಲ ಸೀರೆ ಪತನ್ ಪೋಂಡ ಇತ್ತೆ ಬರ್ರಿಗೆ ಸ್ಟಾರ್ಟ್ ಆತೇನೆ ವಾಟ್ಸಪ್ ನಂಬರ್ ಕೊರ್ದು ಕಡಪುಡ್ಲೆ ಬೊಕ್ಕ ಸೆಲೆಕ್ಟ್ ಮಲ್ಪೇರು ರಿಜೆಕ್ಟ್ ಮಲ್ಪೇರು ಅಂತ ಆಲ್ರೆಡಿ ಮಸ್ತ್ ಜನ ಪೋದು ಮಂಗೆ ಪೋದಾತನ್ ಕರೆಕ್ಟ್ ಆತಾ. ಕೂಡ ಸೂಕ್ಷ್ಮವಾಯಿನ ವಿಚಾರ ಒಂಜಿ ಪರ ಸೀರೆ ಕೊರಂಡ ಆಕಲ್ ದಾಯಿಗೆ ಕಾಸು ಕೊರೋಡು ನಮಗ್ ಒಂಜಿ ಪರ ಸೀರೆ ಕೊರಂಡ ಆಕಲ್ ನಮಗ್ ಕಾಸು ದಾಯಿಗೂ ಕೊರೋಡು ಪರಿದಿನ ಸೀರೆಗ್ಲ ಕಾಸು ಕೊರ್ಪೇರ್ಗೆ ಏನು ಉಂಡು ಅಂಚಿನ ಇಟ್ಟು ದಾದಾಂಡಲ ಒಂಜಿ ಸ್ಪೆಷಲ್ ಉಪ್ಪೊಡತ ಇಜ್ಜಿನ ಪರಿದಿನ ಸೀರೆಗ್ ಪರ ಸೀರೆಗ್ 15,000 10,000 54,000 ಒಂಜಿ ನೆಕ್ಸ್ಟ್ ಲೆವೆಲ್ ಆತಿನ ಎಂಕ ರೀಲ್ 54,000 ಎಂಕ ಸತ್ಯ ಆಶ್ಚರ್ಯ ಅಂಡ್ ಎಂಕನ ಇಲ್ಲ ನಾನೆಲ್ಲ ಸರಿ ಇಜ್ಜಿ ಪರತ್ ನಾನು ಅಮ್ಮಡ ಬತ್ ಬಂಡೆ ಒಂಜಿ ಕೆಲಸ ಅನ್ಪುಗೆ ಇನ್ನ ಕಬಟ್ ಹಿಡಿತಿನ ಜರಿ ಸೀರೆ ಪೂರ ಪತೊಂಪೋಯಿಂಜಿ 2 ಲಕ್ಷ ತಿಕ್ಕು 6 ಕೊನದಿನ 4 ಸೀರೆಗೆ 54,000 ಸಿಕ್ಕಿದೆ ಅವಳ ಸೀರೆ ಎಡ್ಡೆ ಇತ್ತಿಜ್ಜಿ. ಸೊ ನಮ್ಮಡ ಇರ್ನ ಮದ್ಮೆದ ಒಂದು ಪೂರ ಸೀರೆ ಉಂಡು ಕೊನಕ ಒಂಜಿ 2 ಲಕ್ಷ ಸಿಕ್ಕಿ ಇಲ್ಲ ಕಟ್ಟಗ ಮೂಡೆ ರಾಂಡಲ್ ಅಂಚೆನ ತಿಂಗ್ ಮಲ್ಪೇರತ್ತ ಏನ ಫ್ರೆಂಡ್ಗೆ ಏನ್ ಕಡಪುಡ್ದಿತ್ತವ ಸ್ಟಾರ್ಟಿಂಗ್ ರೀಲ್ ಒಂಜಿ ಅಕ್ಕನ ರೀಲ್ ತೂದಿತ್ತೆ. ಸೊ ಆರು ಕಾಸೇ ತಂದು ಮೆನ್ಷನ್ ಮಲ್ತಿತ್ತು ಜರ ಅಂಚದು ಎಂಕಾರ್ನ ರೀಲ್ ಹಿಡ್ದಾಲ ಪ್ರಾಬ್ಲಮ್ ತೋಜದ 6 ಪಂಡ ಕೈ ತುಂಬ ಹಣ ಸಿಕ್ಕಿದೆ ಬಂದಿತ್ತೇರು ಓಕೆ ಯಾರು ಮೆನ್ಷನ್ ಮಲ್ತಿತ್ತು ಅಲ್ಲಿ ಇಮಿಡಿಯೇಟ್ ನೆಕ್ಸ್ಟ್ ಡೇ ಪಂಡಲ್ಲ ಎಂಡ ಕೆಲವು ಜರಿ ಸೀರೆ ಉಂಡಿಯಾ ಯಾನ್ ಪತೊಂಪೋಪೆ ಒಯ್ಕಾಂಡಲ್ಲ ಹೆಂಗೆ ಹೆಲ್ಪ್ ಆವಿಂದು ಪೋಯಲು ಪೋಯಿನ ಅಲ್ಲಿಗೆ ಪಾಪ ವೀಡಿಯೋಸ್ ಮಲ್ಪರೆಗ ಒಂದು ಪೂರ ಬರ್ಪುಜಿ ಆ ಪುಜಿಂದ ಪಿರ ಕಡಪುಡಿಯರು ಎಡ್ಡೆ ಸೀರೆಲ್ ಅವು ಸರಿ ಜೊಂದು ಸರಿ ಜೇತ ಕಡಿಮೆ ಕಾಸು ಆಫರ್ ಮಲ್ತಾರೆ ಅಲ್ಲಿ ಬೊಡ್ಚಿಂದು ಪಿರ 19 ಇತ್ತೆ ಯಾನ್ಕೇನು ನಿಖಲ್ ದಾಯಗಿಂಚಿನ ವೀಡಿಯೋ ಪಾಡ್ಬಾರು. ಸೊ ಎಂಕ ಆಲ್ ಪಂಡೋಲ ಐಡ್ ಬೊಕ ಯಾನ್ ಬೇತ ವೀಡಿಯೋಸ್ ಉಂತುವರೆಗೆ ಸ್ಟಾರ್ಟ್ ಮಲ್ತ ಐಟು ಪಂಡ ನಂಬುನೇ ಇಜ್ಜವ 54,000 ಸೊ ದಾಯಿಗತ ನಮ್ಮನೆ ಪುಲಿಪಾದಿನ ಜನಕುಲೇನು ನಮ್ಮನೆ ಮಂಗೆ ಮಲ್ಪುನ್ ಇಟ್ಸ್ ನಾಟ್ ಗುಡ್. ಸೊ ಎಂಕ್ ಈ ವಿಷಯ ಶೇರ್ ಮಲ್ಪೋಡು ಪನ್ನೋಡಿ ಇನ್ನು ಮೊರ ನೀಡ್ದಿಂಚಿ ನಾನು ಏನೊಂದಿತ್ತೆ ಈ ವಿಷಯದ ಬಗ್ಗೆ ಒಂಚೂರು ಪಾತೆರೋಡ ನಮ್ಮ ಒಂಚೂರು ವಿವೇಚನೆ ಮಲ್ಪೋಡು ಒಂಚೂರು ಆಲೋಚನೆ ಮಲ್ಪೋಡು ಆ ಸೀರೆಗೆ ಆತ ಕಾಸು ಕೊರ್ಪಿರ್ದಾಗಿ ನಮ್ಮ ಆತ ಕಾಸು ಕೊರ್ದುಪ್ಪನ ಆ ಸೀರೆಗೆ ತೊನ್ನಾಗ ಅವೇನ್ ಪೂರ ನಮ್ಮ ಆಲೋಚನೆ ಮಲ್ಪೋಡು ಅಪ್ಪನ್ ಒಟ್ಟಾರೆ ಮಂಗೆ ಪೋಪಿನದ್ದು. ಸೊ ಈ ವಿಡಿಯೋ ನಾಯಿನಾತ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.